ಗೈಸ್ ಒಂಜಿ ವೀಕ್ ಆಫ್ ಇಪ್ಪುನಗ ಅಂಡಲ ಒಂಜಿ ನೆಮ್ಮದಿ ಜೆಪ್ಪುಕ ಪಂಡ ಅವೆಕ್ಲ ಬುಡ್ಪುಜೆರ್ ಡಿಸ್ಟರ್ಬ್ ಮಲ್ತೊಂದಿಪ್ಪೆರ್ ಅಲ್ಪ ಎನ್ನ ಇಂಚ ಮೊಬೈಲ್ ಪತ್ತ ಪೋಂಡ ಅಕ್ಲ್ ಎನ್ನ ಮೊಬೈಲ್ ಕಂಡೊಂದು ಪೋದಿಪ್ಪೆರ್ ಸೊ ಐಕೋಸ್ಕರ ಬಟ್ ನಿಕ್ಲೆ ಚಿಕ್ಕಪೇಟೆ ಪೋಂಡ ನಿಕ್ಲೆಗ್ ನ್ಯೂ ನ್ಯೂ ಕಲೆಕ್ಷನ್ಸ್ ತಿಕ್ಕೊಂಡು ಬೊಕ್ಕ ಕಮ್ಮಿ ರೇಟ್ಗ್ಲ ತಿಕ್ಕೊಂಡು ಸೊ ಅಂಚಾದ್ ಎಂಕ್ಲು ಚಿಕ್ಕಪೇಟೆ ಪೋಯಿ ಗೈಸ್ ಜೀನ್ಸ್ ಪೂರ ನಿಕ್ಲೆಗ್ ಮಸ್ತ್ ಕಡಿಮೆ ತಿಕ್ಕೊಂಡು ಬೊಕ್ಕ ಮಸ್ತ್ ಆಸೆ ಆವೊಂದುಂಡು ಗೈಸ್ ಊರುಗು ಬರ್ರೆ ದಸರಾಗ್ ಸೊ ದಾದ ಮಲ್ಪುನು ಲೀವ್ ಇಜ್ಜಿ ಅಂದ್ರೆ ಹಲೋ ನಮಸ್ಕಾರ ಮಾತೆರೆಗ್ಲ ಯಾನಿಕ್ಲ ಮೋಕೆದ ಅಂಕಿತಾ ಬಿರ್ವಾಸ್ ಮಸ್ತ್ ಸಮಯ ಬೊಕ್ಕ ಬ್ಲಾಗ್ ಮಲ್ತೊಂದುಲ್ಲೆ guys. So welcome back to my YouTube channel. Guys ಇನಿ ಎನ್ನ ವೀಕ್ ಆಫ್ ಬಟ್ ಯಾನ್ ಎಡ್ಡೆ ಜೆಪ್ಪೊಡೊಂದು ಎನ್ನಿದಿತ್ತೆ ಬಟ್ ಎನ್ನ ರೂಮ್ ದಕುಲು ಎಂಕ್ ಜೆಪ್ಪೆರ್ಲ ಬುಡ್ಪುಜೆರ್ ಸತ್ಯವಾದ್ ಪನ್ಪೆ ಗೈಸ್ ಅಕುಲು ಎನ್ನ ವ್ಲಾಗ್ ತೂಂಡಲ ಮಲ್ಲಿಜ್ಜಿ ಓಕೆನಾ. ಬಟ್ ತುಳು ಗೊತ್ತಿತ್ತನಕ್ಲು ಏರ್ಲ ಇಜ್ಜೆರ್ ಬಟ್ ಏರಂಡಲ ಪನ್ವೇರ್ ದಾದ ಮಂತುದು ತೂಂಡ ಮಿನಿ ಬಟ್ ಎಂಕೊಂಜಿ ಜೆಪ್ಪೆರ್ಲ ಬುಡ್ಪುಜೆರ್ ಗೈಸ್ ಒಂಜಿ ವೀಕ್ ಆಫ್ ಇಪ್ಪುನಗ ಅಂಡಲ ಒಂಜಿ ನೆಮ್ಮದಿ ಜೆಪ್ಪುಕ ಪಂಡ ಅವೆಕ್ಲ ಬುಡ್ಪುಜೆರ್ ಡಿಸ್ಟರ್ಬ್ ಮಲ್ತೊಂದಿಪ್ಪೆರ್ ಸತ್ಯ ಪನೊಡು ಪಂಡ ಎಂಕ್ ಈ ಪಿ ಜಿ ಇಷ್ಟನೇ ಇಜ್ಜಿ ಬಟ್ ದಾದ ಮಲ್ಪುನು ಮೂಲು ಈತ್ ಕಮ್ಮಿಗ್ ಪಿ ಜಿ ತಿಕ್ಕುಜಿ ಬ್ಯಾಂಗ್ಳೂರುಡು ಸೊ ಅಂಚ ಐಕ್ಕೋಸ್ಕರ ಮಾತ್ರ ಯಾನ್ ಮೂಲು ಇಪ್ಪುನಿತ್ತೆ. ಬೊಕ್ಕ ದಾದ ಗೊತ್ತ ಗೈಸ್ ಯಾನಿತ್ತೆ ಇಪ್ಪುನ ಪಿ ಜಿ ಉಂಡತ್ತ ಎಂಕ್ಲೆ ಏರಿಯಾ ಚೂರು ಪಾಶ್ ಏರಿಯಾ ಸೊ ಅಂಚಾದ್ ನಮಕ್ ಕಮ್ಮಿಗ್ ತಿಕ್ಕುಜಿ. ಯಾನ್ ಈ ಪಿ ಜಿಗ್ 5000 ರೆಂಟ್ ಕಟ್ಟೊಂದುಲ್ಲೆ ಜಸ್ಟ್ ಒಂಜಿ ಬೆಡ್ಗ್ಲ ಬೊಕೊಂಜಿ ಮೀಯರೆಗ್ಲ ಆತೆ ರಡ್ಡೆಕ್ ಯಾನ್ 5000 ಕಟ್ಟೊಂದುಲ್ಲೆ. ಅವ್ಲು ಎಂಕುಲು ಬೊಲ್ಪುಗ್ ಪೋಯಿನಕುಲು ನೈಟ್ ಮಸ್ತ್ ಲೇಟ್ ಆಪುಂಡು ಜೆಪ್ಪೆರನ ಬರ್ಪ ಬತ್ತ್ ಮೀದ್ ಜೆಪ್ಪ ಬೊಲ್ಪ ಲಕ್ವ ಪಿದರ್ದ್ ಪೋಪ ಮೂಲು ವೀಕ್ ಆಫ್ಲ ಎಂಕ್ಲು ಅಂಚ ದೆಪ್ಪುಜ ಊರುಗೆ ಪೋಪ ರಜೆಟ್. ಸೊ ಆತೆಕ್ ಎಂಕುಲು 5000 ಕಟ್ಟೊಂದುಲ್ಲ ತಿಂಗೊಲ್ಗು. ನಮ್ಮ ಊರುಡಾಂಡ ಇಡೀ ಇಲ್ಲುನೆ ಕೊರ್ಪೆರ್ ಮಾರ್ರೆ 5000ಗ್. ಸೊ ಅಂಚ ದಾದ ಮನ್ಪುನು 5000 ಪೂರ ಕಮ್ಮಿಗ್ ತಿಕ್ಕುಜಿ ಮೂಲು ಮಸ್ತ್ ಕಡಿಟ್ ನಾಡಿ ಎಂಕುಲು ತಿಕ್ಕುಜಿ. ಸೊ ನಿಕ್ಲೆಗ್ ಏರೆಗ್ ಪಿ ಜಿ ಗೊತ್ತಿತ್ತುಂಡ ಪನ್ಲೆ ಗೈಸ್. ಒಂಜಿ ಬ್ಲ್ಯಾಕ್ ಟೀ ಮಲ್ತೆ ಬೊಕ್ಕ ದಾದ ಪಂಡ ಇನ್ನೇನ ವೀಕ್ ಆಫ್ ಸೊ ಅಂಚಾದ್ ಇಂಚೂರು ಡ್ರೆಸ್ ಪರ್ಚೇಸಿಂಗ್ ಇತ್ತುಂಡು. ಸೊ ಯಾನ್ಲ ಬೊಕ್ಕ ಒಂಜಿ ಅಕ್ಕಲುಲ್ಲೆರ್ ಆರ್ಲ ವೀಕ್ ಆಫ್ ಅರೆಗ್ಲ ಡ್ರೆಸ್ ಪರ್ಚೇಸಿಂಗ್ ಇತ್ತುಂಡು. ಸೊ ನಮ ಕಮರ್ಷಿಯಲ್ ಡೇ ಡ್ರೆಸ್ ಪರ್ಚೇಸ್ ಮಲ್ಪುಗಂದಿತ್ತ ಬಟ್ ನಿಕ್ಲೆ ಚಿಕ್ಕಪೇಟೆ ಪೋಂಡ ನಿಕ್ಲೆಗ್ ನ್ಯೂ ನ್ಯೂ ಕಲೆಕ್ಷನ್ಸ್ ತಿಕ್ಕೊಂಡು ಬೊಕ್ಕ ಕಮ್ಮಿ ರೇಟ್ಗ್ಲ ತಿಕ್ಕೊಂಡು. ಸೊ ಅಂಚಾದ್ ಎಂಕುಲು ಚಿಕ್ಕಪೇಟೆ ಪೋಯಿ ಎಂತು ಲೀವ್ಡುಲ್ಲತ್ತ ಸೊ ಚಿಕ್ಕಪೇಟೆ ಪೋಯಿಂದು ಡಿಸೈಡ್ ಮಲ್ತ. ಸೊ ಇತ್ತೆ ಎಂಕುಲು ಚಿಕ್ಕಪೇಟೆ ಪೋಂದುಲ್ಲ ಯಾನ್ ಲಕ್ಕನಗನೇ ಪತ್ತೊಂಜಿ ಗಂಟೆ ಆಂಡ್ ಇತ್ತೆ ಪಿದರ್ದ ಆತ್ಂಡ್ ದಾಲ ತಿಂತುಜಿ ಗೈಸ್. ಯಾನ್ ವೀಕ್ ಆಫ್ ಇತ್ತಿನ ಅಂಚನೆ ಬೊಲ್ಪುದ ಫುಡ್ ಮಧ್ಯಾಹ್ನ ಮಲ್ಪೆ ಮಧ್ಯಾಹ್ನದ ಫುಡ್ ನೈಟ್ ಮಲ್ಪೆ. ಸೊ ಅಂಚ ಎನ್ನ ಫುಡ್ ಏಪೇಪ ಮಲ್ಪೆ ಎಂಕೆ ಗೊತ್ತಿಪ್ಪುಜಿ. ಸೊ ಇತ್ತೆ ಎಂಕುಲು ತಿಂದು ಬರ್ಕ ಎಂಕ್ ದಾಲ ಬಡಟ್ ದಾಲ ತೋಜೊಂದಿಜ್ಜಿ ಇಂಕ್. ಇತ್ತೆ ಯಾನ್ ತಿಂದುದು ಬತ್ತುದು ಕೂಡ ಎಂಕ್ ಬೇಲೆ ಉಂಡು ಗೈಸ್. ಒಂಜಿ ಗಂಟೆ ಆಂಡ್ ಜೋರು ಬಡ ಉಂಡು. ಸೊ ವನಸ್ ಇಜ್ಜಂಡ ದಾದ ತಿಕ್ಕುಂಡು ಗೊತ್ತಿಜ್ಜಿ. ಈ ಪೊರ್ತುಗು ಹೋಟೆಲ್ಗ್ ಪೋಂಡಲ ಅಂಚನೆ ಯಾ ಎಂಕ್ ಒವು ಬೋಡಿಪ್ಪುಂಡು ಅವು ಎಂಕ್ ತಿಕ್ಕುನೆ ಇಜ್ಜಿ ಖಾಲಿ ಅತ್ತಂದ್ ಪನ್ಪೆರ್. ಸೊ ಬೊಕ್ಕ ದಾದ ತಿಕ್ಕೊಂಡು ಐನ್ ತಿಂದು ಬರ್ಕ ನಮ ಬೊಕ್ಕ ಬತ್ತುದು ಬೇಲೆ ಉಂಡು ಎಂಕ್ ಕುಂಟು ವಾಷಿಂಗ್ ಮಿಷಿನ್ ಪಾಡ್ದೆ. ಸೊ ಐನ್ ಪೂರ ಆಜಿಡ್ದು ಚೂರು ಪಾತ್ರೆ ಪೂರ ಉಂಡು ಚೂರು ದೆಕ್ಕುದು ಪೂರ ಅದು ಬೊಕ್ಕ ಎಂಕ್ಲು ಪಿದಡ್ನು. ಐಡ್ ದುಂಬು ಫಸ್ಟ್ ಎಂಕುಲು ದಾದಾಂಡ್ಲ ತಿಂದು ಬರ್ಕ ತಿನಂದೆ ಓ ವರ್ಕ್ಲ ಆಪುಜತ. ಸೊ ಐಕ್ಕೋಸ್ಕರ ಪೋಯಿನ ಗೈಸ್ ವನಸ್ ತಿಕ್ಕುಂಡು. ಸೊ ವನಸ್ ತಿಕ್ಕುಂಡು ಎಡ್ಡೆ ವನಸ್ 50 ರೂಪಾಯಿಗ್. ಸೊ ಇಲ್ಲ ಲೆಕ್ಕನೆ ಆಂಡ್ ಎಂಕ್ಲೆಗ್ ಬೊಕ್ಕ ಏತಾಂಡಲ ವನಸ್ ಉನ್ನಕ ದಾದ ತಿಂಡಿ ತಿಂಡಲ ಆಪುಜಿ ಗೈಸ್. ಸೊ ಐಕ್ ವನಸೆ ತಿಂದು ಬತ್ತೆ. वो प्योर बनारस वाला था 5000 6000, कम का 2000 से है। ಗೈಸ್ ಎನ್ನ ಪರ್ಚೇಸ್ ಆಂಡ್ ಇತ್ತೆ ಅಕ್ಕಗ್ ಒಂಜಿ ಸಾರಿ ತೂವೊಂದುಲ್ಲೆರ್ ಆರ್ನ ಅಮ್ಮಗ್ಗೆ. ಸೊ ಪರ್ಚೇಸ್ ಮಂತೊಂದುಲ್ಲೆರ್ ಬಟ್ ಚಿಕ್ಕಪೇಟೆ ನಿಕ್ಲೆ ತೊಯ್ಪಾರ ಆಪುಜಿ ಗೈಸ್ ದಾಯೆ ಪಂಡ ಮಸ್ತ್ ರಶ್ ಇಪ್ಪುಂಡು. ಬೊಕ್ಕ ಅಲ್ಪ ಎನ್ನ ಇಂಚ ಮೊಬೈಲ್ ಪತ್ತ ಪೋಂಡ ಅಕ್ಲ್ ಎನ್ನ ಮೊಬೈಲ್ ಕಂಡೊಂದು ಪೋದಿಪ್ಪೆರ್. ಸೊ ಐಕೋಸ್ಕರ ಬೊಡ್ಚಿಂದು ಯಾನ್ ವೀಡಿಯೋ ಮಂತೊಂದಿಜ್ಜಿ. ಬಟ್ ಮೂಲು ತೂಲೆ ಸಾರಿ ಪೂರ ಕಮ್ಮಿ ಕಮ್ಮಿಗ್ ಇಪ್ಪುಂಡು. ಸಾರಿ ಪರ್ಚೇಸ್ ಆಂಡ್, ಎನ್ನ ಡ್ರೆಸ್ ಪರ್ಚೇಸ್ ಆಂಡ್. ನಾನು ಆರೆಗ್ ಒಂಜಿ ಟಾಪ್ ಆ್ಯಂಡ್ ಶಾಲ್ ಪರ್ಚೇಸ್ ಮಲ್ಪೆರುಂಡು. ಸೊ ಐಕಿತ್ತೆ ಎಂಕ್ ಪೋಪುನಕ್ಲು. ನಿಕ್ಲೆ ಚಿಕ್ಕಪೇಟೆ ತೊಯ್ಪವೇ ರಶ್ ಉಂಡು ಪಂಡದು. ಒಲ್ಪ ವೀಡಿಯೋ ಮಂತೊಂದು ಪೋಂಡ ಎನ್ನ ಮೊಬೈಲ್ ಇಪ್ಪನ್ ಗೈಸ್, ಆತ ರಶ್ ಇಪ್ಪುಂಡು. ಒಲ್ಪರ್ದು ಹೋಯ್ತೊಂದು ಪೋಪೆರ್ ಗೊತ್ತಿಜ್ಜಿ, ಬ್ಯಾಗನೇ ಹೋಯ್ತೊಂದು ಪೋಪೆರ್. ಸೊ ಐಕೋಸ್ಕರ ಹೆಂಗೆ ವೀಡಿಯೋ ಮಲ್ಪೆರ್ ಹೋಡಿಗೆ. ಚಿಕ್ಕಪೇಟೆಡ್ ಬ್ಯಾಗ್ ಪೂರ ಪಡಂದು ಪೋಪುನ ನಿಂಚ ಪೋಲು. ಬ್ಯಾಕ್ ಸೈಡ್ ಪಡಂದು ಪೋಡ್ಚಿ, ಅಲ್ಪರ್ದೆ ಪತ್ತ ಹೋಗ್ಪೇರು. ಸೊ ಎಂಕ್ಲಿತ್ತೊಂಜಿ ಡ್ರೆಸ್, ಬಾಲೆದ ಡ್ರೆಸ್ ತೊಯ್ಯರ ಬತ್ತ. ಚುಕ್ ಚುಕ್ ಡ್ರೆಸ್ ಅಂತಾರೆ. 5 ಇಂಚಿನ ಬ್ಯಾಗ್ ಪೂರ ನಿಕ್ಲೆಗ್ 100 ರುಪೀಸ್ ತಿಕ್ಕುಂಡು. ಮಸ್ತ್ ರಶ್ ಉಂಡು ಗೈಸ್ ಚಿಕ್ಕಪೇಟೆ. ಗೈಸ್, ಎಂಕ್ಲ ಶಾಪಿಂಗ್ ಮಾತಾಂಡ್. ಎಂಕ್ಲು ವೆಯ್ಟ್ ಮಂತೊಂದುಲ್ಲ, ಬರ್ಸಲ ಬರೋದುಂಡು. ಸೊ ಪೋಯರೆಗ್ ಆಟೋ ಬುಕ್ ಆವೊಂದಿಜ್ಜಿ ಗೈಸ್. ಒಂಜಿ ಬುಕ್ ಆತಂಡ ಓಡಿ ಪೋಯಿಂದು ಗೊತ್ತಿಜ್ಜಿ, ಬರೋದಿಜ್ಜಿ. ವೆಯ್ಟ್ ಮಂತೊಂದುಲ್ಲ. ಜೋರು ಬಾಜಲ ಒಂದಿತ್ತು. ರಡ್ಡ್ ಸಲ ಜ್ಯೂಸ್ ಪರ್ಯ. ಗೈಸ್, ಎಂಕ್ಲಿತ್ತೆ ಚಿಕ್ಕಪೇಟೆ ಪೂರ ಪೋದು ಬತ್ತ. ಬತ್ತದ ಒಂಚೂರು ರೀಲ್ಸ್ ಪೂರ ಮಂತೊಂದಿತ್ತೆ. ಇತ್ತೆ ನೆಕ್ಸ್ಟ್ ಕೂಡ ಎಂಕುಲು ಕಮರ್ಷಿಯಲ್ ಸ್ಟ್ರೀಟ್ ಪೋಯಿ ಪಂಡದು ಕಮರ್ಷಿಯಲ್ ಸ್ಟ್ರೀಟ್ ಪಿದಾರ್ದ. ಇತ್ತೆ ಕತ್ತಲೆ, ಒಂಜಿ 7 ಗಂಟೆ ಅಂಡ್ ಗೈಸ್, 7 ಗಂಟೆ ಅಂಡ್. ಸೊ ಕಮರ್ಷಿಯಲ್ ಪೋದು ಯಾನೊಂಜಿ ಡ್ರೆಸ್ ತಗೊಂಡೆ, ಡ್ರೆಸ್ ಪರ್ಚೇಸ್ ಮಂತೆ. ಬಟ್ ಐತ ಸ್ಲೀವ್ ಬೋರ್ಡ್ ಇತ್ತು ನಿಂಕ್. ಸೊ ಅಂಚಾದ್ ಬೊಕ ಚೂರು ಕಮರ್ಷಿಯಲ್ ಸುತ್ತದ ಬರ್ಕ. ಏಪಲ ಎಂಕ್ಲೆಗ್ ಟೈಮೇ ತಿಕ್ಕುಜಿ. ಎಂಕ್ಲೆ ಶಾಪ್ ಬುಡ್ನಾಗನೆ 8 ಗಂಟೆ ಆಪುಂಡು. 8 ಗಂಟೆ ಆಯ್ ಬೊಕ ಎಂಕುಲು ಬನ್ನಗ ಫುಡ್ ಪೂರ ಮಂತ್ ಆಯ್ ಬೊಕ್ಕ 9 ಗಂಟೆ, ಒರ ಒರ್ಂಬರೆ, 10 ಗಂಟೆಲ ಆಪುಂಡು. ಬೊಕ ಎಂಕ್ಲೆ ಟೈಮ್ ಇಪ್ಪುಜಿ ಸುತ್ತೆರೆ. ಸೊ ಅಂಚಾದ್ ರಜೆ ಇಪ್ಪುನಾಗ ಸುತ್ತೋಡು ನಮ್ಮ ಆತೆ. ಗೈಸ್, ಎಂಕ್ಲಿತ್ತೆ ಕಮರ್ಷಿಯಲ್ ಉಲ್ಲ. ಕಮರ್ಷಿಯಲ್ ತಲೆ ಒಂದು ಪೂರ 350, 400 ರೇಂಜ್ ದಾಗೆ. ಬಟ್ ಎಂಕ್ ಓಲ ಇಷ್ಟ ಆಯ್ತು ಗೈಸ್. ಜೀನ್ಸ್ ತೋಲೆ ಮತ್ತು 500 ರುಪೀಸಿಗೆ ಪ್ಲಾಜಾ ಜೀನ್ಸ್ ತುಲೆ. ಗೈಸ್, ಇನಿ ಚೂರು ರಶ್ ಕಮ್ಮಿ ಉಂಡು. ಬೊಕ ಕತ್ತಲೆನಾಗ ರಶ್ ಆಪುಂಡು ಕಮರ್ಷಿಯಲ್ ಸ್ಟ್ರೀಟ್. ಇಂಚ ಪೂರ ನಿಕ್ಲೆಗ್ ರೋಡ್ ಸೈಡ್ ಇಪ್ಪುಂಡು ಡ್ರೆಸ್ಸಸ್ ಪೂರ. ಬಟ್ ಎಂಕ್ಲು ಮಸ್ತ್ ಶಾಪ್ಗ್ ಪೋದು ತೂವೋಡು, ಕಮ್ಮಿ ಕಮ್ಮಿಗೆ ತಿಕ್ಕೊಂಡು ಪೂರ. ಬಲೆ, ಉಂದು ಪೂರ ತೂಲೆ ಗೈಸ್. ಜೀನ್ಸ್ ಪೂರ ನಿಕ್ಲೆಗ್ ಮಸ್ತ್ ಕಡಿಮೆ ತಿಕ್ಕೊಂಡು. ಬೊಕ್ಕ ನಿಕ್ಲೆ ಚಪ್ಪಲ್ ಬೋಡು ನಿತ್ತಿನ ಕಮರ್ಷಿಯಲ್ ಸ್ಟ್ರೀಟ್ ಬಲೆ. ಕಮರ್ಷಿಯಲ್ ಸ್ಟ್ರೀಟ್ ನಿಕ್ಲೆಗ್ ಚಪ್ಪಲ್ ಇಂಚಿಂಚಿನ ಗ್ರ್ಯಾಂಡ್ ಗ್ರ್ಯಾಂಡ್ ಚಪ್ಪಲ್ ಮಾತ್ರ ನಿಕ್ಲೆಗ್ 350 ಮಾತ ತಿಕ್ಕೊಂಡು. ಬೊಕ್ಕ ನಿಕ್ಲು ಕಮರ್ಷಿಯಲ್ ಸ್ಟ್ರೀಟ್ ಮಿನಿ ಡ್ರೆಸ್ ಪೂರ ದೆಪ್ಪೆರೆ ಬರ್ಪರ್ ಪಂಡ ಪೂರ ಮಸ್ತ್ ಕಾಸ್ಟ್ಲಿ ಇಪ್ಪುಂಡು. ಡ್ರೆಸ್ ಪೂರ ದೆಪ್ಪೆರೆ ಬರೊಡ್ಚಿ ನಿಕ್ಲ. ಚಪ್ಪಲ್ಸ್, ಬ್ಯಾಗ್ಸ್ ಪೂರ ನಿಕ್ಲೆ ಕಮ್ಮಿಗೆ ತಿಕ್ಕೊಂಡು. ಗೈಸ್, ಎಂಕ್ಲೆನ ಕಮರ್ಷಿಯಲ್ ಪೂರ ಸುತ್ತದಾಂಡ್. ಇತ್ತೆ ಎಂಕ್ಲು ಒಂಜಿ ಹೋಟೆಲ್ ಬತ್ತ. ಚಾ ಪರ್ಪು, ತಿಂಡಿ ತಿಂದು ಇತ್ತೆ ನನ ರೂಮ್ ಪೋಪುನಕ್ಕೆ. ಗೈಸ್, ಪರೋಟ ಬರ್ತದೆ. ಸೊ ಚಾಲ ಬರ್ತದೆ. ಗೈಸ್, ಈತೆ ಏನಿತ್ತ ಎನ್ನಡೆ ಅಂದಿತ್ತೆ ದಸರಾ ಟೈಮ್. ಬಟ್ ಯಾನೊಂದು ಅಪ್ಲೋಡ್ ಮನ್ಪುನಾಗ ವಾ ಟೈಮ್ ಅದಿಪ್ಪುನ್ ಗೊತ್ತಿಜ್ಜಿ. ದಸರಾ ಪೂರ ಮುಗಿದಿಪ್ಪು. ಬಟ್ ದಾದ ಪಂಡ ಮಸ್ತ್ ಆಸೆ ಆವೊಂದುಂಡು ಗೈಸ್ ಊರುಗು ಬರ್ರೆ ದಸರಾಗ್. ಸೊ ದಾದ ಮಲ್ಪುನು, ಲೀವ್ ಇಜ್ಜಿ. ರಡ್ಡ್ ಮಂತ್ ಆಂಡ್ ಊರುಗು ಬರಂದೆ. ಆಸೆ ಆವೊಂದುಂಡು ನಮ್ಮ ಪಿಲಿಯೇಸ ಬೊಕ್ಕ ವೇಷಲ್ ಪೂರ ಇಲ್ಲಡೆ ಬರ್ಪುನು, ಬೊಕ್ಕ ಕುದ್ರೋಳಿ ಪೂರ ಪೋಡುಂದು ಪಂದ್ ಮಸ್ತ್ ಆಸೆ ಆವೊಂದುಂಡು. ಬಟ್ ದಾದ ಮಲ್ಪುನು, ಪೋಯರ ಆವೊಂದಿಜ್ಜಿ. ಸೊ ಇಪ್ಪಡ್ ಮಲ್ಲೆಜ್ಜಿ. ಬೊಕ್ಕ ದಾದ ಪಂಡ ಪುತ್ತೂರು ಲಂಚನೆ ಗೈಸ್, ಒಂದು ದಾದ ಪಿಲಿಯೇಸದ ಪಿಲಿಗೊಬ್ಬು, ಬೊಕ್ಕ ಫುಡ್ ಫೆಸ್ಟ್, ಬೊಕ್ಕ ಪುತ್ತೂರು ಉತ್ಸವ ಮಾತಲ ಉಂಡು ಗೈಸ್. ಮಾತೆಗ್ ಪೋಯರ ಆಸೆ ಆವೊಂದುಂಡು. ಬಟ್ ದಾದ ಮನ್ಪುನು, ಪೋಯರ ಆಪುಜಿ. ಸೊ ಆತೆ, ಈತೆ ಇನಿತ್ತ ವ್ಲಾಗ್ ಗೈಸ್. ಇಂಕ್ಲೆ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆನ. ಬಾಯ್ ಬಾಯ್.